ಎಂಕಲೊಂಜಿ ಸೋಕುದ ಎಗ್ ರೆಸಿಪಿ ಮಲ್ತೊಂದುಲ್ಲ ನಿಕಲೆಗ್ ಇಷ್ಟ ಆವು ವರ ಟ್ರೈ ಮಲ್ಪುಲೆ. ಐಕ್ ಒಂಜಿ 3 ಸ್ಪೂನ್ ದಾತ್ ಮುಂಚಿದ ಪೊಡಿ, ಅಲ್ತ ಬೊಕ್ಕ 1 ಸ್ಪೂನ್ ದಾತ್ ಪೆಪ್ಪರ್ ಪೊಡಿ ದೆತೊಂದೆ, ಅಲ್ತ ಬೊಕ್ಕ 1.5 ಸ್ಪೂನ್ ದಾತ್ ಚಿಕನ್ ಮಸಾಲ ಪೊಡಿ, ಅಲ್ತ ಬೊಕ್ಕ 1-2 ಸ್ಪೂನ್ ದಾತ್ ಜೀರಿಗೆ ಪೊಡಿ, ಅಲ್ತ ಬೊಕ್ಕ 3-3.5 ಸ್ಪೂನ್ ದಾತ್ ಕೊತ್ತಂಬರಿ ಪೊಡಿ ಉಂಡು, ಅಲ್ತ ಬೊಕ್ಕ 1 ಸ್ಪೂನ್ ದಾತ್ ಗರಂ ಮಸಾಲೆ ಪೊಡಿ ಪಾಡೋಡು, ಬೊಕ್ಕ 1/2 ಸ್ಪೂನ್ ದಾತ್ ಮಂಜೊಲ್ದ ಪೊಡಿ ಪಾಡೋಡು. ಪೂನೆಲ್ಲ ರೆಡಿ ಮಲ್ತು ದಿವೋಡು ದುಂಬೆ. ಎಂಕುಲೊಂಜಿ 14 ತೆತ್ತಿ ಮುಟ್ಟದ ತೊನೊಂದುಲ್ಲ. ಐಟ್ ತೆತ್ತಿಗೆ ಒಂಚೂರು ಬಿಸತ್ತಿಡೊಂತೆ ಅಲ್ಪ ಅಲ್ಪ ಒಂಚೂರು ಭಾಗ ಮಲ್ಪೊಡು, ಮಸ್ತ್ ಡೀಪ್ ಆದತ್ತು ತೆಲ್ಪೊಡು ಒಂಚೂರು ಭಾಗ ಮಲ್ಪೊಡು. ದಾಯೆ ಪಂಡ ಅವು ಮಸಾಲೆ ಪೂರ ಫ್ರೈ ಮಲ್ಪುನಗ ಒಯ್ತೊನೊಡತೆ ಐಕ್. ಬೊಕ್ಕ ಯಾನೊಂಜಿ 2 ಮಲ್ಲ ಮಲ್ಲ ನೀರುಳ್ಳಿ ದೆತೊಂದೆ, ಅವೆನ್ ಎಲ್ಯ ಎಲ್ಯ ಕಟ್ ಮಲ್ಪೊಡು. 5 ಟೊಮೆಟೊ ದೆತೊಂದು ಟೊಮೆಟೊದ ಪ್ಯೂರಿ ಮಲ್ಪರೆ ಉಂಡು. ಐನ್ ಯಾವು ತುಲೆ ಟೊಮೆಟೊದ ಪ್ಯೂರಿ ಒಂಜಿ ಈತ್ ತಿಕ್ನೆಸ್ ಇತ್ತಂಡ ಯಾವು. ನೆಕ್ಸ್ಟ್ ಒಂಜಿ ಪ್ಯಾನ್ಗ್ ಎಣ್ಣೆ ಪಾಡೋಡು, ಅವು ಕಾಯಿನಾಗ ಐಕ್ ಒಂತೆ ಮುಂಚಿದ ಪೊಡಿಲ ಬೊಕ್ಕ ಮಂಜೊಲ್ದ ಪೊಡಿಲ ಪಾಡ್ದು ಒಂತೆ ಫ್ರೈ ಮಲ್ಪೊಡು. ಐಕ್ ಚೂರು ಉಪ್ಪುಲ ಪಾಡ್ಲೆ. ನೆಕ್ಸ್ಟ್ ಐಕ್ ಪೂರ ತೆತ್ತಿ ಪಾಡ್ದು ಒಂತೆ ಬ್ರೌನ್ ಕಲರ್ ಬರ್ಪಿನ ಮುಟ್ಟ ಫ್ರೈ ಮಲ್ಪೊಡು. ನೆಕ್ಸ್ಟ್ ಒಂಜಿ ಕುಕ್ಕರ್ಗ್ ನಮ ತೆತ್ತಿ ಫ್ರೈ ಮಲ್ತುದು ಒರಿಗಿನ ಎಣ್ಣೆ ಉಂಡತೆ ಅವೇನು ಪಾಡೋಡು, ಅವು ಒಂತೆ ಬೆಚ್ಚ ಆಲ್ಪೊಡು. ಚೂರು ಎಣ್ಣೆ ಕಮ್ಮಿ ಆಂಡ ಐಕ್ ಒಂತೆ ಎಣ್ಣೆ ಮೈಪುಲೆ. ನೆಕ್ಸ್ಟ್ ಐಕ್ ಒಂತೆ ಸಾಸಿವೆ ಪಾಡೋಡು. ಬೊಕ್ಕ ಐಕ್ ನಮ ಕಟ್ ಮಲ್ತಿತ್ತಿನ ಪೂರ ನೀರುಳ್ಳಿ ಪಾಡ್ಗ. ನೀರುಳ್ಳಿ ಕೆಂಪಾಪಿನ ಮುಟ್ಟ ಸಮ ಫ್ರೈ ಮಲ್ಪೊಡು. ನೀರುಳ್ಳಿ ಫ್ರೈ ಆನಾಗ ಒಂತೆ ಉಪ್ಪು ಪಾಡುಂಡ ಬೇಗ ನೀರುಳ್ಳಿ ಫ್ರೈ ಆಪುಂಡು. ಬೊಕ್ಕ ಐಕ್ ಒಂಜಿ 2-3 ಕಾಯಿ ಮುಂಚಿ ಪಾಡೋಡು. ನೆಕ್ಸ್ಟ್ ನಮ ದೆತ್ತ್ ದೀತಿನ ಪೂರ ಮಸಾಲೆನ್ ಐಕ್ ಪಾಡ್ದು ಒಂತೆ ಫ್ರೈ ಮಲ್ಪೊಡು. ಅವು ಮಸ್ತ್ ಡ್ರೈ ಉಂಡತೆ ಅಂಚಾದ್ ಐಕ್ ಒಂತೆ ನೀರು ಮೈಪೊಡು. ನೀರು ಮೈತುದು ಐತ ಪಜ್ಜಿ ವಾಸನೆ ಫುಲ್ ಪೋಪಿನ ಮುಟ್ಟ ಸಮ ಫ್ರೈ ಮಲ್ಪೊಡು. ಪಜ್ಜಿ ವಾಸನೆ ಪೋವೊಡು, ಅವು ಇತ್ತುಂಡ ಆತ್ ಎಡ್ಡೆ ಆಪುಜಿ. ಒಂತೆ ತಿಕ್ನೆಸ್ ಉಪ್ಪಾಡು. ಬೊಕ್ಕ ಈ ಮಸಾಲೆಗ್ ಒಂಚೂರು ರುಚಿಗ್ ಬೋಡಾಯಿನಾತ್ ಉಪ್ಪು ಪಾಡ್ಲೆ. ನನನೆಕ್ ನಮ ಟೊಮೆಟೊ ಪ್ಯೂರಿ ಮಲ್ತ್ ದೀತೆತ್ತೆ ಅವೆನ್ ಪಾಡೋಡು. ಪಾಡ್ದು ಸಮ ಮಿಕ್ಸ್ ಮಲ್ಪೊಡು. ನೆತ್ತಲ ಪಜ್ಜಿ ವಾಸನೆ ಚೂರ್ಲ ಒರಿಯರೆ ಬಲ್ಲಿ. ಫುಲ್ ಪಜ್ಜಿ ವಾಸನೆ ಪೋಪಿನ ಮುಟ್ಟ ಬೆಚ್ಚ ಮಲ್ಪುಲೆ. ನನ ತಾರಾಯಿದ ಪೇರ್ ದೆಪ್ಪರೆ ಉಂಡು ಅಂಚಾದ್ ಒಂಜರೆ ಗಡಿ ತಾತ್ ತಾರಾಯಿ ದೆತ್ತ್ ದೀತ ಪೆರೆದ್ ಅವೇನು ನನ ಮಿಕ್ಸಿ ಜಾರ್ ಪಾಡ್ದ್ ಪೇರ್ ದೆಪ್ಪುಗ. ತೂಲೆ ಪೇರ್ ದೆತ್ತ್ ದಾಂಡ್ ಉಂದೆನ್ ನನ ಅವು ಮಸಾಲೆಗ್ ಪಾಡರೆ ಉಂಡು. ತಾರಾಯಿದ ಪೇರ್ ಕೂಟೊರ್ದುಂಬು ನಮ ಕುಕ್ಕರ್ ಗ್ ಮೂಜಿ ವಿಸಿಲ್ ದೆಪ್ಪುಗ. ಉಂದಿತ್ತೆ ಯಾನ್ ಕುಕ್ಕರ್ ಡ್ ಮೂಜಿ ವಿಸಿಲ್ ದೆತ್ತಿ ಬಕ್ಕದ ವಿಡಿಯೋ. ತೂಲೆ ಏತ್ ಸ್ಮೂತ್ ಆತುಂಡು ವಿಸಿಲ್ ದೆತ್ತಿ ಬಕ್ಕ. ಉಂದು ನೀರುಳ್ಳಿ ಪೂರ ಮಸ್ತ್ ಸ್ಮೂತ್ ಆತುಂಡು. ಬೊಕ ನಿಕಲೆ ತಾರಾಯಿದ ಪೇರ್ ಬೊರ್ಚಿಡ ನೆಕ್ಕೆ ತೆತ್ತಿಲ ಪಾಡೊಲಿ. ಎಂಕುಲು ಮಾತ್ರ ತಾರಾಯಿದ ಪೇರ್ ಪಾಡೊಂದುಲ್ಲ. ಸಮ ಮಿಕ್ಸ್ ಮಲ್ಪುಲೆ ಅವೆ ಸಮ ಕೊದಿಪಾಲೆ. ಸಮ ಕೊದ್ದಿನೆರ್ದ್ ಬೊಕ್ಕ ನಮ ತೆತ್ತಿ ದೀತತೆ ಅವೆನ್ ಪೂರ ಐಕ್ ಪಾಡೊಡು. ಪೂರ ತೆತ್ತಿ ಪಾಡ್ದ್ ಆಯಿ ಬೊಕ್ಕ ಲಾಸ್ಟ್ ಗ್ ಕೊತ್ತಂಬರಿ ಸೊಪ್ಪು ಪಾಡ್ಲೆ. ಕೊದಿನಾಗನೆ ಕೊತ್ತಂಬರಿ ಸೊಪ್ಪು ಪಾಂಡಲ ಮಲ್ಲೆಜ್ಜಿ ಎಡ್ಡೆ ಸ್ಮೆಲ್ ಬರ್ಪುಂಡು ಐಕ್. ಇಂಚ ವರ ಮಲ್ತ್ ತೂಲೆ ನಿಕಲೆ ಮಸ್ತ್ ಇಷ್ಟ ಆಪುಂಡು ಮಸ್ತ್ ಟೇಸ್ಟ್ ಲ ಉಂಡು. ನಿಕುಲು ಇಂಚ ಟ್ರೈ ಮಲ್ತಡ ಎಂಕೊಂಜಿ ಕಮೆಂಟ್ ಮಲ್ತ್ ಪನ್ಲೆ. ಆತುಂಡು ಎಂಕಲ್ನ ವನಸ್ ಆಂಡ್ ನಿಕುಲ್ಲ ವನಸ್ ಮಲ್ಪುಲೆ.